ಅದು ನಮ್ಮ ಸಂಸ್ಕೃತಿ. ಕಂಬಳ ಕ್ಷೇತ್ರದ ಇರುವೈಲು ಪಾಂಡಿಲ ಪಂಡ ಬಾರಿ ಮಲ್ಲ ಪುದರ ಪಡೆ ಏನಂಚಿತ್ತ ಒಂಜಿ ಕಂಬಳದ ಟೀಮ್ ಆ ಕಂಬಳದ ಟೀಮ್ ದಾಖಲೊಟ್ಟುಕುಲ್ಲ ಇರುವೈಲು ಪಾಣಿಲ್ ದಾಖಲೊಟ್ಟುಕುಲ್ಲ ಎಂಗ್ಲೊಟ್ಟುಗೋರಿ ಹಿರಿಯರು ಉಲ್ಲೇರು ಆರಡ ಪಾತ್ರಕ್ಕೆ ಸರ್ ಇರ್ನ ಪುದರ್ದಾದ ಬೊಕ್ಕ ಇರ್ನ ಇಡೀ ಟೀಮ್ದು ಒಂಜಿ ಪರಿಚಯ ಅಂತ ಕೊಡು ಎಂಗ್ಲು ಎನ್ನ ಪುದರ್ ಜಯದೇವಡಿಗೆ ಬಂದು ಯಾನ್ ಇರುವೈಲ್ ಟೀಮ್ ಒಂಜಿ 10 ವರ್ಷ ಹಿಡ್ದು ಉಲ್ಲೆ ಎಂಕಲ್ನ ಟೀಮ್ ಬಾರಿ ಎಲ್ಲಿಯ ಟೀಮ್ ಒಂಜಿ ಐನಾಜಿ ಏಲ್ಜಿ ಅಂತ ಟೀಮ್ ಅಂಚ ಎಂಕಲಿಗೆ ನಾಯರಡು ಬೊಟ್ಟಿ ಮಾರ್ಲ ತಾಟೆಲ್ಲ ಜಿಂಜ ಮೆಡಲ್ ಮಲ್ತು ಕೊಡ್ತಿನೇರು ಇತ್ತೆ ಬೊಟ್ಟಿ ಮಾರ್ದೇರು ಇಲ್ಲಡೆ ಉಂಡು ತಾಟೇರು ಬಲ್ಲುಡುಂಡು ಮುರಾಣಿ ಕಟ್ಪಾಡು ಎಂಕಲ್ನ ಕಾಲೆಲ್ಲ ಕಾಟಿಲ್ಲ ಏರು ಪರಿಚಯ ಅಂತ ಕೊಡ್ಲಿ ಅಲ್ಲೇವು ಆ ಕಾಟಿಲ್ಲ ಕಾಲೆಲ್ಲ ಅವು ಫಸ್ಟ್ ಫಸ್ಟ್ ಮೆಡಲ್ ನಾನು ಈ ಜೋಡಿಗೆ ಐನ್ ಮೆಡಲ್ ಅಣ್ಣ ಮುರಾಣಿ ಕಟ್ಪಾಟ ಕತ್ತತ್ ಕಟ್ಪ ಒಟ್ಟಿಗೂ ಇವರದ ಕಂಬಳದ ಮೆಡಲ್ ಐನಾಣು ಮುಕ್ಕಳ ಜನ ಒಂದು ಮೇರ್ನ ಬೊಲ್ಲೆಲ್ಲ ಕೌಡೂರು ಬಿಡ್ದಾರ್ನ ರಾಜಪ್ಪೆಲ್ಲ ಮುಕ್ಕಳು ಎಂಚ ಮಕ್ಕಳು ಇವ್ರನ್ನ ಓಲು ಒಕ್ಕಾಡಿ ಒಂಜಿ ಫಸ್ಟ್ ಆತಂಡು ಐ ಕಲರ್ ಫಸ್ಟ್ ಆತಂಡು ಪಕ್ಕಾಡಿ ಫಸ್ಟ್ ಐ ಕಲರ್ ಫಸ್ಟ್ ನಾಯಿರದ ಮಲ್ಲ ವಿಭಾಗ ಓಕೆ ಅಂಚಿದ ಅವು ವೇಣೂರು ಮುಡ್ಕೊಡು ವೇಣೂರು ಜೂನಿಯರ್ದ ಕಂಡು ಓಕೆ ಓಕೆ ನಮ್ಮೊಟ್ಟಿಗೂ ಇತ್ತೆ ಕಂಬಳ ಕ್ಷೇತ್ರದ ಹುಸೇನ್ ಬೋಲ್ಟ್ ಉಳ್ಳೇರು ಅರಡಲ್ಲ ಒಂಜಿ ಪಾತೆರಪಗ ಶ್ರೀನಿವಾಸರು ಅಶ್ವತ್ಪುರ ಶ್ರೀನಿವಾಸ ಗೌಡ್ರು ಅರಡ ಒಂಜಿ ಆತ ಪಾತೆರ ಉಂಡು ಕಂಬಳ ಕ್ಷೇತ್ರಕ್ಕೆ ದಾಖಲೆ ಮಸ್ತ್ ಜನ ಎಂಕಲ್ದ ಆರೇನೊಂಜಿ ಪಾತೆರ ಪಲೆ ಅಂತ ಪಂತೇರು ಇರ್ನ ಒಂಜಿ ಹುಸೇನ್ ಬೋಲ್ಟ್ ಒಂದು ಆಯ್ಬುಕ್ಕ ಒಂಜಿ ರಡ್ಮೂಜಿ ರೀತಿಡ್ ತೊಂದರೆ ಎಲ್ಲ ಉಂಡು ದಾಯ್ತ ಮಾತ ತೊಂದರೆ ಉಂಡು ಕಾರ್ಗೆ ಒಂಜಿ ಪೆಟ್ಟಂಡಿಗೆ ಕಾರ್ಗೆ ಒಂಜಿ ಸರ್ಜರಿ ಅಂಡಿಗೆ 4 ತಿಂಗಳು ರಿಜ್ಜಂಡಿಗೆ ಅಂದ ದಾದ ಮಾತಾಡು ರಡ್ಡಿ ತಿಂಗಳು ಇತ್ತಜಿ ಬೊಕ್ಕ ಒಂಜಿ ತಿಂಗಳು ಕಂಬಳ ಆಯ್ಜಿ ಅದು ಒಂಜಿ ತಿಂಗಳು ಐಟ್ ಒಟ್ಟಿಗೆ ಬಂದು ಬೊಕ್ಕ ಒಂಜಿ ಕಂಬಳ ಸ್ಟಾರ್ಟ್ ಅನ್ನ ಗಿಡ ಆಯ್ಜಿ ಐಡ್ದು ಬೇರೆ ಬೇನೆ ಆದಿತ್ತು ನಮ್ಮನ ಕೃಷಿ ಬೇಲೆ ಮಲ್ತೊಂದಿಪ್ಪನ ಕುದಿ ಸ್ಟಾರ್ಟ್ ಅವ್ರದ್ದು ಅಂಚ ಇವರದ್ದು ಒಂಚೂರು ವರ್ಷನೊಂಜಿ ಬೇನೆ ತಿನ್ಪನ ಇದು ಎಂಚುಂಡು ಕಾಪುರ ಐತೆಂತ ಬೇನೆ ಅಂದಲ್ಲ ಕಿಡೋಣ ಈ ಸೀಸನ್ ಒಂಜಿ 4 ಕಂಬಳ ಉಂಡು ನಾನು ಇತ್ತೆ ಕೂಡ ಕಂಬಳ ಗಿಡ ಸುರುಮಲ್ ತೇತು ಸಮಯ ಉಂಡು 4 ಕಂಬಳ ಉಂಡು ಇಲ್ಲಿ ನಾನೇ ಏತುಂಡು ನನ್ನ ಮೂಚಿ ಕಂಬಳ ಉಂಡು ಈ ಸರ್ತಿ ಕಂಬಳ ಒಂತೆ ಲೇಟ್ ಆತಂಡು ಇಂದೆರ್ದಾದ ತೊಂದರೆ ಆವೊಂದುಂಡ ಮಿನಿ ಏರುಕ್ಲೆ ಕಾವಡು ದಾದ ಪಂಡ ಏಪ್ರಿಲ್ ಮುಗಿಯೋಡು ಒಂದಿಪ್ಪುಂಡು ಮಾರ್ಚ್ ಡೇ ಮುಗಿಯೋಡು ಒಂದಿಪ್ಪುಂಡು ಏಪ್ರಿಲ್ ಮುಟ್ಟೈತೆ ಮುಂದುವರಿಸತಂಡು ಇಂದೆರ್ದೆಲ್ಲ ತೊಂದರೆ ಆಪುಂಡ ಎಲ್ಲೂ ಸೆಕೆ ಕೊಂತೆ ಕಮ್ಮಿ ಪಾರುವ ಬೊಕ್ಕ ತೋರ ಅಪ್ಪ ಮಸ್ತ್ ಜನಕ್ಲೆಗ್ಲ ತೊಂದರೆನೇ ಇರುಕ್ಲೆ ತೊಂದರೆನೆ ಇರೆಗ್ ಇರೇನು ಎಂಗ್ಲು ತೂತ ಸುಮಾರು ವರ್ಷದಿಂಚಿ ಹುಸೇನ್ ಬೋಲ್ಟ್ ಒಂದು ಪುದಾರ್ ಪಡೇತಾರೆ ಮಿನಿಸ್ಟ್ರ್ ಒಂಜಿ ಪಂಡದಿತ್ತೇರು ಇರು ಅಥ್ಲೆಟಿಕ್ಸ್ ಕಲ್ಪೋಡು ಬಲಿಪೋಡು ಇರೆಗ್ ಮೈದಾನಡು ಬಲಿಪೋಡು ನಂಚಿತ್ತದೆಲ್ಲ ಪ್ರಾಕ್ಟೀಸ್ ಮಲ್ದಾರ ನಿಜ ಮಲ್ದಜಿ ಎಂಕ್ಲೆ ಅಂದ್ರೆ ಇಲ್ಲಡುಪುನ ಕೃಷಿತ ಬೇಲೆನೇ ಆಪುನು ಐತ ಪಿರಿಯರ್ದು ಬೋನಾಗ ಒಂಜೊಂಜಿ ದಾದಾಂಡಲ ಕೈ ಕಾರು ಪೂರ ಪೆಟ್ಟ ಆಪುನು ಒಯ್ಕಲ ಪೋಯರೆಲ್ಲ ಹತ್ತಿ ಇರುಗಡೆಲ್ಲ ತಂಚ ಆಪುನು ಐತ ಪಿರಾವಡ್ ಬೋದು ಒಂತೆ ಕಂಬಳಲ್ಲ ಮಿಸ್ ಅಣ್ಣ ಅಂದ ಕಮ್ಲಲ್ಲ ಮಿಸ್ ಇತ್ತೆ ಎಂಕಲ್ ತೂವೊಂದುಲ್ಲ ಇರ್ನೊಟ್ಟಿಗೂ ಇರೆ ಕೊಂಚ ಅಭಿಮಾನಿ ಬಳಗ ಉಂಡು ಅಕ್ಲ ಅಲ್ಪ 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 ಬತ್ತ ಸೆಲ್ಫಿಗೆ ಏನೊಂದುಲ್ಲೇರು ಪಾತ್ರ ಒಂದುಲ್ಲೇರು ಒಂಜಿ ಹುಸೇನ್ ಬೋಲ್ಟ್ ನನ್ನ ಪ್ರೀತಿ ತೊಜ್ಪ ಒಂದುಲ್ಲೇರು ದಾದ ಅನ್ಸೊಂಡು ಇರೆ ಮಸ್ತ್ ಖುಷಿ ಒಂದು ದಾಯ ಬನ್ನಗ ಎಂಕ್ ಒಂದು ಪುದರ್ ಬತ್ತಿನತಿ ಇಡೀ ಕಮ್ಲಗೋಟಗೆ ಪುದರ್ ಬತ್ತಿನ ಅಂಚಾದ ಎಂಕ್ಲಿಗ್ಲ ಒಂಜಿ ಖುಷಿ ಆಯ್ತು ಇದೆ ಇರ್ನ ದಾಖಲೆನಿತ್ತೆ ಮುರಿಪುನ ಚಿತ್ತಂಕಲ್ ಸುಮಾರು ಜನ ಉಲ್ಲೇರು ಒಂಜಿ ಸ್ಪರ್ಧೆ ಒಡ್ಡೊಂದುಲ್ಲೇರು ಹೊಸ ಹೊಸ ಜವನಿಯರ್ಲ ಬರೋಂದುಲ್ಲೇರು ದಾದ ಅನ್ಸೊಂಡಿರು ಅಕುಲು ಬರೋಡು ದಯಕ್ ಬಂದ ಎಂಕ್ಲ ಏನು ಮೀರಸೋನು ಜನ ಬತ್ತನ ಪಂಡ ಒಂಜಿ ಕಮ್ಲೋಗ ಐ ಬೊಕ್ಕಲ ಒಂಜಿ ಮಲ್ಲ ಪುದಾರ ಆಪುನು ಮಸ್ತ್ ಖುಷಿ ಆಪುನು ಬೊಕ್ಕ ಎರುಲ ಜಾಸ್ತಿ ಬರ್ಲೆಕ್ಕ ಆಪುನು ಜನ ಲಾಪೇರೆ ಅದು ನಿಖಿಲ್ ನಾಟು ಒಂಜಿ ಸ್ಪರ್ಧಾತ್ಮಕ ಸ್ಪರ್ಧೆ ಬೋಡು ಬೋಡು ಆರೋಗ್ಯಕರ ಸ್ಪರ್ಧೆ ಅಂದೆ ಬೋಡು ಬೋಡು ಎಂಚ ಪುತ್ತೂರ್ದ ಕಂಬಳ ಎಂಚೋಂಡು ಪುತ್ತೂರ್ದ ಕಮ್ಲ ಇಡು ಮಸ್ತ್ ಜನ ಉಲ್ಲೇರು ಗೌಜಿ ಬಾರಿ ಗೌಜಿದ ಕಮ್ಲ ಎರುಲ ಒಂದು ಜಾಸ್ತಿ ಆತನು ಒಂದು ಕಂಬಳದ ಹುಸೇನ್ ಬೋಲ್ಟ್ ಶ್ರೀನಿವಾಸ ಗೌಡ್ರನ ಪಾತ್ರ ಪಾಣಿಲ ಇರುವೈಲು ಪಾಣಿಲದ ತಂಡನ್ಲ ನಮ್ಮ ತುಯ್ಯ ಅಕಲ್ಲ ಪಾತೆರ್ನ ತುಯ್ಯ ಅಕಲೆಗ್ಲ ಎಂಕ್ಲ ಒಂಜಿ ವಿಶೇಷವಾಗಿ ನಿಂತಿನ ಶುಭಾಶಯನ ಕೊರೊಂದುಲ್ಲ ನಮಸ್ತೆ ಸರ್ ಇರ್ನ ಪುದರ್ ಕೌಡೂರು ಬೀಡು ಮಾರಪ್ಪ ಭಂಡಾರಿ ಕೌಡೂರು ಬೀಡು ಮಾರಪ್ಪ ಭಂಡಾರಿ ಇರ್ನ ಎರುಕಲ್ ನಮಿತ್ತೆ ಏತ ನಿರೀಕ್ಷೆ ಉಂಡಿರೆಗಿ ಇನ್ನ ಬೆಳ್ಳು ಕೊಂಡವ ಇಲ್ಲ ಹೋಣಪ್ಪ ಅಂದ್ ಇತ್ತೆ ಈರು ತೂವೊಂದು ಬತ್ತಲೆಕ್ಕ ಸರ್ ಕಂಬಳ ಎಂಚೆ ಬದಲಾವೊಂದು ಬತ್ತುಂಡು ಅದೊಂದು ದುಂಬ ಇತ್ತು ಗೌಜಿ ಇಜ್ಜಂಡು ಅಂತ ಅದೋಟ್ ಇತ್ತು ಇತ್ತ ಜನ ಎರುಳ ದಿನ ಜಾಸ್ತಿ ಅಂದುಕೊಂಡು ಅಂಚದು ಇತ್ತ ತೀರುವಂತ ವಿಶೇಷ ಆಪುಂಡು ಇತ್ತೆ ಸ್ಪರ್ಧೆ ಜೋರುಂಡು ಜೋರುಂಡು ಇತ್ತೆದ ಖುಷಿ ಆಪುಂಡ ದುಂಬುದನೆ ಖುಷಿ ಇತ್ತನ ಇತ್ತೆ ಖುಷಿ ತೀರ ಇತ್ತದ ಖುಷಿ ನಂದ ಕಾನೂನು ಪ್ರಕಾರ ದುಂಬದ ಕಂಬಳ ಇಡ್ಡೆ
ಇತ್ತ ಎರಡು ಎಂಕ್ಲೆಲ್ಲ ಇರಲಿಲ್ಲ ಹಾ. ಅಂದ್ರೆ ಎರಡು ಬುಡ್ನ ಬಾರಿ ರೇಟ್ ಬಂತು ದಿನ ಮೂಜಿ ನಲ್ಲ ಹಾಕೊಂಡು ಹೋಯ್ತು ಅವು ಮತ್ತೆ ಸರಿ ಹತ್ತು ಬೇಗ നമ്മുടെ ಎರುಂಡು ಅಣ್ಣ ನಮ್ಮ ಇನ್ನು ಪನಿಯ ತಯಾರದಿ ನಂಗೆ ಬೇಕ ಮುಗಿಪೋಣದ ಆಸೆ ಇಂದು ಉಂಬೇರ್ನ ಪಾತ್ರ ಇರುವೈಲು ಪಾಣಿರಾದ ಟೀಮುಗಳ ಎಂಕಲ್ನ ಶುಭಾಶಯ ದಯಪಂಡ ಮಸ್ತ್ ಮೆಡಲ್ ಮಲ್ತಿನ ಚಿತ್ನ ತಂಡ ಈ ತಂಡಗಳ ಶುಭಾಶಯ ಜೊತೆ ಒಕ್ಕ ಅಕಲೊಂಟುಗು ಹುಸೇನ್ ಬೋಲ್ಟುಲೊಲ್ಲೆರು ಅರೆಗ್ಲ ಒಂಜಿ ಶುಭಾಶಯ ಕೊರೊಂದು ಈ ಒಂಜಿ ವರದಿನ ಮುಕ್ತಾಯ ಮಲ್ತೊಂದುಲ್ಲ ಗೌತಮ್ ನೊಟ್ಟುಗು ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು.